ಬಕ ಪಜ್ಜಿ ಪದೆಂಗಿನ ಕಡೆದು ಪರೋಡ್ಗೆ ಅವು ಬಾರಿ ಎಡ್ಡೆಗೆ ನಮ್ಮ ಜೀವಗು ಮಸ್ತ್ ಆರೋಗ್ಯಕರ ಕಮ್ಮೆನ ಬರೋದುಂಡು ಇತ್ತೇನೆ ತುಲೆ ನಮ್ಮ ಪದೆಂಗಿದ ಜ್ಯೂಸ್ ಒಂದಕ್ಕೆ ಹೆಸರು ಕಾಳು ಹಾಲು ಅಂತ ಪನ್ಪೇರು ಬಕ ಗ್ರೀನ್ ಗ್ರಾಮ್ ಜ್ಯೂಸ್ ಅಂತ ಪನ್ಪೇರು ಎಸ್ ಭಾರಿ ರುಚಿ ಆಪುಂಡು ಅಡಿಗೆದಾರ ಪನ್ಪೇರು ಪೋಯಿನಲ್ಲಿ ಪೂರ ಒಡೆಲ್ಲ ವಯಸ್ಸನು ಅಲ್ಲಿ ಆಟಿಲ್ ಪೂರ ಹೋಟೆಲ್ ಪಾಡಲ್ಲಿ ನಾನು ಸದ್ಯ ಆತ ಅದೇ ಮಾತೆರೆ ಗ್ಲಾಸ್ ಅಲ್ ಮೇಲೆ ಯಾನ ನಿಕ್ಲೆನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೋಲ್ಪು ಇನ್ನು ನನೊಂಜಿ ಯಾನ ಆರೋಗ್ಯಕರವಾಯಿ ನಂಚಿತ್ತಿನ ಜ್ಯೂಸ್ ದ ರೆಸಿಪಿ ದೊಟ್ಟುಗು ಬೈದೆ ಅವು ಒಂದು ಪನ್ನಡ ಪದೆಂಗಿದ ಜ್ಯೂಸ್ ನಮ್ಮ ಗ್ರೀನ್ ಗ್ರಾಮ್ ಜ್ಯೂಸ್ ಅಂತ ಪನ್ಪತ್ತಲಿ ಪದೆಂಗಿ ಉಂಡತೆ ಪದೆಂಗಿದ ಜ್ಯೂಸ್ ಮಸ್ತ್ ಆರೋಗ್ಯಕರ ಬೊಕ ನಮ್ಮ ಕೇವಲ ಒಂಜಿ ಮೂಜಿ ಬಗೆ ಐಟಮ್ ಮಾತ್ರ ಪಾಡ್ದು ನಮ್ಮ ಒಂಜಿ ಆರೋಗ್ಯಕರವಾಯಿ ನಂಚಿತ್ತಿನ ಜ್ಯೂಸ್ ಮಲ್ಪೋಲಿ ಪದೆಂಗಿದ ಜ್ಯೂಸ್ ಎಂಚ ಮಲ್ಪುನ್ ಪನ್ಪಿನಿ ಎಂತೋ ಜದ್ಕೊರೆಗ್ಲೆ ಬಲೆ ತುಲೆ ಇತ್ತೆ ಪದೆಂಗಿ ಜ್ಯೂಸ್ ಮಲ್ಪೆರೆಗ್ ಯಾನ್ ಮುಲ್ಪ ಒಂಜಿ 2 ಕಪ್ ದಾತ್ ಪದೆಂಗಿನ ರಾತ್ರಿ ಇಡೀ ನನೆತದಿತ್ತೆ ತುಲೆ ನಮ್ಮ ಒಂಜಿ 7-2 ಗಂಟೆ ಪದೆಂಗಿನ ನನೆ ಪೊಡು ಕೆಲವರು ಏನ ಮಲ್ಪೇರು ಪನ್ನಡ ಪದೆಂಗಿನ ನನೆ ಪುಜೇರು ಅಗಲು ಅವೇನು ಪದೆಂಗಿನ ನೀರಿಡು ದೆಕ್ಕದು ನಮ್ಮ ರೋಸ್ಟ್ ಮಲ್ಪೇರು ಎಡ್ಡೆ ಮಲ್ತದು ಫ್ರೈ ಮಲ್ಪೇರು ಅಂಡ ಯಾನ್ ಮೂಲು ಪದೆಂಗಿನ ನನೆತದಿಪ್ಪೆ ಅವು ಪದೆಂಗಿ ನನೆತದಿ ನಾವು ಜೀರ್ಣ ಕ್ರಿಯೆಗೆ ಮಾತ ಮಸ್ತ್ ಎಡ್ಡೆ ಬಕ ಪಜ್ಜಿ ಪದೆಂಗಿನ ಕಡೆದು ಪರೋಡ್ಗೆ ಅವು ಬಾರಿ ಎಡ್ಡೆಗೆ ನಮ್ಮ ಜೀವಗು ಮಸ್ತ್ ಆರೋಗ್ಯಕರ ಐಕ ಬೋಡದು ಯಾನ್ ಮುಲ್ಪ ಪದೆಂಗಿನ ರಾತ್ರಿ ಇಡೀ ನನೆತದಿತ್ತೆ ಐತ ನೀರಿನ ನಮಗೆ ಎಪ್ಪುಗ ಯಾನೊಂದು ನನೆಪನಗಲ ಅಂಚೆನೆ ಎಡ್ಡೆ ಮಲ್ತು ಲುಂಬುದೇ ನನೆತದಿದ್ದೀನಿ ಇತ್ತೆ ನಮ್ಮ ಒಂಜಿ 7 ಗಂಟೆ ಆಯ್ಬಕ ಪುಡ ಅವೇನು ಲಾಯ್ಕ್ ಮಲ್ತು ಲುಂಬುದು ಐತ ನೀರಿನ ಪೂರ ಗೆಪ್ಪೋಡು ಏನೆಲ್ಲ ಧೂಳು ಮಾತ ಎತ್ತಂಡ ಐಟು ಪೋಪುಂಡು ನಮ್ಮ ಆಡ್ಬಕ್ಕ ನಮಕ್ ಬೆಲ್ಲ ಬೋಡ್ತುಲಿ ಒಂಜಿ ಅವು ಪಲ್ಲೆ ಬರ್ಪುಣತೆ ಬೆಲ್ಲ ಒಂಜಿ ಪಲ್ಲೆನೆ ಅನ್ ಗುದ್ದುದಿಗೆ ತೊಂದೆ ಬೊಕೊಂಜಿ 4 ಏಲಕ್ಕಿನ ಗುದ್ದುದಿಗೆ ತೊಂದೆ ಆಡ್ಬಕ್ಕ ನಮಕ್ ಏತ್ ಬೋಡು ಆತ್ ನೀರು ಪಾಡುಡು ಕೆಲವೇರು ತಾರೈ ಪಾಡುವೆರು ತಾರೈ ಪಾಡ್ದು ಎಡ್ಡೆ ಮಲ್ತದು ಮಿಕ್ಸಿಡು ಕಡೆವೇರು ಅವು ತಾರೈ ಪಾಡ್ದಲ್ಲ ನಿಗಲ್ ಮಲ್ಪೊಲಿ ಒಂದು ನಿಗಲಿಗೆ ಫ್ರೆಶ್ ಜ್ಯೂಸ್ ಪರ್ಲಕ್ಕೆ ಹಾಪುಂಡು నేను ಕೋಲ್ಡ್ ಮಲ್ತು ಪರಡು ಬಾರ್ ಲೈಕ್ ಹಾಪುಂಡು ಇತ್ತೆ ನಮ್ಮ ರೆಸಿಪಿನ ಶುರು ಮಲ್ಪುಗ ತುಲೆ ಇಂಚ ಒಂಜಿ ಜ್ಯೂಸರ್ಗೆ ತೊಂದು ನಮ್ಮ ಪದೆಂಗಿನ ಒಂತೈಕ್ ಪಾಡೋಡು ತುಲೆ ಇಂಚ ನಮ್ಮ ಎಡ್ಡೆಲು ಮುದೀಪತೆ ఒక ರಾತ್ರಿ ಇಡೀ ನನೆತ ದೀಪ ಅವೇನು ಪಾಡೋಡು ಕೆಲವರು నేను ಪೊತ್ತುದು ಪೂರ ಪಾಡುವಿರತ್ತೆ ನಮ್ಮ ಪೊತ್ತು ಪೂಜಾ ಪೊತ್ಪೊಡಂದಾಲ ಎಜ್ಜಿ ಪದೆಂಗಿನ ಪಾಡ್ದು ಇನ್ನೇನವರ ಸಣ್ಣ ಮಲ್ಪುಗ ನಮ್ಮ ಬೆಲ್ಲ ಬೊಕ್ಕ ಪಾಡ್ಗ ಚೂರು ನೀರು ಪಾಡೋಡೈಕ್ ಯಾಮೂಲ್ ಕೊಂಚ ಒಮ್ಮುದಾತ ನೀರಿಗೆ ತೊಂಬೆ ಎಂಕಲೆ ಒಂಜಿ ಆಜಿ ಲೋಟೆ ಬೋಡು 2 ಕಪ್ ಪದೆಂಗಿಡಿ ಎಂಕಲ ಆಜಿ ಲೋಟೆ ಜ್ಯೂಸ್ ಮಲ್ಪೋಡು ಇತ್ತೆ ಕಮ್ಮೆನ ಬರೋದುಂಡು ಇತ್ತೇನೆ ಆಯ್ತು ಹೊರದಿನ ಪದೆಂಗಿಲ್ಲ ಪಾಡ್ಗ ಕಲ್ಲು ಮಾತೊಪ್ಪುಡು ಅವೇನು ಎಡ್ಡೆ ಲುಂಬೋಡು ತುಲೈಟೆ ಪೇರ್ ಮಾತ ಬೈದುಂಡು ಪದೆಂಗಿದ ತುಲೈತೆ ಚುರ್ಚೂರೆ ಪದೆಂಗಿ ಪಾಡೊಂದು ಯಾನು ಸಣ್ಣ ಮಲ್ತೆ ತುಲೆ ಬೆಲ್ಲ ಮತ್ತು ದಾಲ ಪಾರ್ದು ಜಿ ಖಾಲಿ ಚೂರು ನೀರು ಪಾರ್ದು ಚುರ್ಚೂರೆ ಪದೆಂಗಿ ಪಾರ್ದು ಎಡ್ಡೆ ಸಣ್ಣ ಮಲ್ತೆ ತುಲೆ ಸೀತಾವನಗ ಬೆಲ್ಲ ಪಾಡ್ಬೇಕು ನೆಟ್ಟ ಉಲೈ ತೋಜಲ್ಲ ದಾ ನೆಟ್ಟದಲ್ಲಿ ದೇ ಸಣ್ಣ ಅದು ಇಂಚಾತನ್ ತುಲಿ ದೇ ಇಂಚಾತನ್ ನೆತ್ತ ಉಲೈಡ ಅವಂಚನ ಪಡು ಇತ್ತೈಕ್ ನಮಗೆ ತೊಂದಿನ ಬೆಲ್ಲ ಪಾಡ್ಗ ಬೆಲ್ಲ ಲಂಚನೆ ಚೂರೆ ಬೆಲ್ಲ ಪಾಡೋಡು ಇತ್ತೆ ಒಂತೆ ಬೆಲ್ಲ ಪಾರ್ದು ಇಂತೆ ನೀರು ಪಾರ್ದು ಅವು ಇಂತೆ ನೀರು ಪಾರ್ದು ಗೋಡಾಣವರೆಗೆ ಎತ್ತೊಂಗ ನಾವು ಫುಲ್ ಆತನತೆ ಒಂಜಿ ಸಲ ತಿರ್ಗವಂಗ
ಇತ್ತೆ ತುಲೆ ಪೇರು ಇಡೆ ಮುಟ್ಟಾತನತೆ ಇತ್ತೆ ಹೊರಗೆ ಎತ್ತೊಂಗ ನಮ್ಮನೇನು ಇಂಚ ಗಟ್ಟಿ ಪತ್ತೋಡು ನೀನು ಇಂಚ ಓಪನ್ ಮಲ್ತದ್ದು ತುಲೆ ಇಂದೆ ಪದೆಂಗಿದ ನೀರು ತುಲೆ ಬೊಕ ಒಟ್ಟಿಗೆ ಮಿಕ್ಸ್ ಮಲ್ಪೆರುಂಡು ಯಾವು ಮತ್ತೆ ಬೆಲ್ಲ ಪಾಡ್ಗ ನಾನ ಬೆಲ್ಲಲು ಅಂತೆ ನೀರ್ಲ ಪಾಡ್ಗ ಬೊಕ ಏಲಕ್ಕಿಲ ಪಾಡ್ಗ ಬೆಲ್ಲ ಪಾಡುಂಗ ನಾನು ಒಂಜಿ ಪಲ್ಯದ ಬೆಲ್ಲನು ಪೂರ ಪಾಡೊಂದೆ ಬೊಕ ನಿಗಿಲು ತೂಲೆ ಚೀಪೆ ಎದು ಬೋಡಂದು ಬೆಲ್ಲ ಪಾಡ್ದು ನಿಗಿಲು ಏಲಕ್ಕಿಗೆ ತೊಂದರತೆ ಏಲಕ್ಕಿ ಲೈಕಿ ಪಾಡಲಿ ಕಮ್ಮೆನ ಹಾಕಿ ಎಡ್ಡೆ ಒಂತೆ ನೀರು ಪಾಡ್ದು ಸಣ್ಣ ಮಲ್ಪೋಡು ತುಲೆ ಬೆಲ್ಲ ಪಾಡಿ ಕೂಡಲೇ ಆಯ್ತಾ ಬಣ್ಣ ಚೇಂಜ್ ಆಗ್ತಲೆ ಬಣ್ಣ ಬದಲಾವಣೆ ಆಯ್ತಾ ಕಲರ್ ಚೇಂಜ್ ಆಗ ಅವರ ಚೀಪೆ ತೂವಂಗ ನಮ್ಮ ತೂವಂಗಂತೆ ಚೀಪೆ ಆಯ್ತಾಕ ನಂದು ಅಕ್ಕ ಬೋಡಾಂಡ ಬೆಲ್ಲ ಪಾಡ್ನಾಡು ನನ್ನ ನೀರು ಪಾಡ್ರಿಪ್ಪುಡು ಎಡ್ಡೆ ಫ್ರೆಶ್ ಆತಂದು ಕೋಲ್ಡ್ ಆವಡು ತೆತ್ತಲೆ ಚೀಪೆ ಪೂರ ಸರಿ ಉಂಡು ನಾನು ನೀರು ಪಾಡ್ನಾಗ ಸಮಾಪಡ ಅಂಚದೆ ನಾನು ಕುಡುವಂತೆ ಬೆಲ್ಲೊನ್ಲ ಐಕೆ ಪಾಡಿಯೆ ತಲೆ ஒரு ದಿನ ಪೂರ ಬೆಲ್ಲ ಪಾಡುಂಡೆ ಬೆಲ್ಲ ಪಾಡೊಂದು ನಾನು ನೀರ್ಲ ಪಾಡುಂಡೆ ತಲೆ ನೀರು ಪಾಡ್ದು ಚಮಚಡು ಮಿಕ್ಸ್ ಮಾಡ್ಕ ತುಳಿತ ಆತಂಡು ತುಳಿ ನಿತ್ತೆ ಲಾಸ್ಟ್ ರೌಂಡ್ ನಾನು ಒಂದು ಮೂಜಿ ಸಲ ನೀರು ಪಾರ್ದು ಎಡ್ಡೆ ಮಿಕ್ಸ್ ಮಲ್ತೆ ಈ ತಾಂಡ ಯಾವು ತುಲೆ ನಮ್ಮ ಪದೆಂಗಿದ ಜ್ಯೂಸ್ ಒಂದಕ್ಕೆ ಹೆಸರು ಕಾಳು ಹಾಲು ಅಂತ ಪನ್ಪೇರು ಬೊಕ ಗ್ರೀನ್ ಗ್ರಾಮ್ ಜ್ಯೂಸ್ ಅಂತ ಪನ್ಪೇರು ತಯಾರಾತನ ಇತ್ತ ಕಲರ್ ತುಲೆ ಅವು ಬೆಲ್ಲ ಮಾತ ಪಾರ್ದು ನಮ್ಮ ದಾಲ ಪಾರ್ದು ಕೇವಲ ಮೂಜಿ ಇಂಗ್ರೀಡಿಯೆಂಟ್ಸ್ ಮಾತ್ರ ಪಾಡ್ದೀನಿ ಕೇವಲ ಮೂಜಿ ಬಗೆ ಮಾತ್ರ ಪಾಡ್ದೀನಿ ಇತ್ತೆ ನಾನು ರುಚಿ ತುಯ್ ಎಂಕಲ್ ಆಯ್ಕಾಂಡು ಇತ್ತೆ ನಮ್ಮ ಒಂದೇನು ಫ್ರಿಜ್ ಇರ್ದಿದ್ದು ಒಂಜಿ 2 ಗಂಟೆ ಬೊಕ್ಕ ಕೋಲ್ಡ್ ಮಲ್ತಿದ್ಲ ಪರೋಲಿ ಇಜ್ಜಿನಿಗೆ ಐಸ್ ಕ್ಯೂಬ್ ಇತ್ತು ಅದಗನೆ ಪರೋಡನಿಗೆ ಐಸ್ ಕ್ಯೂಬ್ನು ಒಂದೊಂಜಿ ಗ್ಲಾಸ್ ಪಾಡೊಂದು ಐಕವೇನು ಪಾಡ್ದು ಪರೋಲಿ ಇತ್ತಿದ್ದಕ್ಕೆ ಐಸ್ ಕ್ಯೂಬ್ ಪಾಡ್ಗ ಐಸ್ ಕ್ಯೂಬ್ ಪಾಡ್ದು ಕಲಾಡದು ಪರ್ಕ ನೆಕ್ ತಾರೈ ಬೋಡಂದೆಜ್ಜಿ ನಿಗಲಿಗೆ ನಮ್ಮ ತೆಂಗಿನ ತುರಿ ಉಂಡತೆ ಅವು ಬೋಡಂದೆಜ್ಜಿ ಕಲೀತೆ ಮಲ್ತು ಪರಂಡಲ ನಿಗಲಿಗೆ ಲಾಯ್ಕ್ ಅಪ್ಪುಡು ಇತ್ತೆ ಬೇಸಿಗೆ ಟೈಮ್ಗೆ ನಿಗಲು ಒಡೆಯಲ್ಲ ಪೂರ ಪಿದೆ ಪೂರ ಪೋದ್ ಬತ್ತಡ ಇಂಚಿನ ಒಂಜಿ ಜ್ಯೂಸ್ ಒಂಜಿ ಗ್ಲಾಸ್ ತಿಕ್ಕಂಡ ನಮ್ಮ ಇಡೀ ಜೀವ ತಂಪಾಪುಂಡು ಇನ್ನು ಒಂಚೂರು ಬರ್ಸವ ತಿತ್ತಂಡು ಅಂಚದೊಂಚೂರು ತಂಪಾಣಿ ಇದು ಕುಡಬೇಕತ್ತೊಂದುಂಡು ಎಸ್ ಭಾರಿ ರುಚಿ ಆಪುಂಡು ನಮ್ಮ ಪದೆಂಗಿ ಜ್ಯೂಸ್ ತೂಕ ಆಜಿ ಗ್ಲಾಸ್ ಆಪುಂಡ ತೂಕ ಅಡಿಗೆದಾರು ಎಂಚಲ್ಲೇರು ತೂಕಾತ ವೇದ ಐನಾಂಡು ಆಂಡಿಯಾ ಬರ್ತ್ಯಾಂಡು ನನ್ನ ಚುಚ್ಚೂರು ಪಾಡೋ ಮತ್ತನಾಂಡು ಒಂಜಿ ಅದು ಸಿಕ್ಕುತ್ತುಂಡು ಎಂಕಲ್ ಒಂಜಿ ಆತ ಅಡಿಗೆದಾರು ಪನ್ಪೇರು ಪೋಯಿನಲ್ಲಿ ಪೂರ ಸಮಾತುಂಡು ಆಜಿ ಗ್ಲಾಸ್ ಅದ ಬರ್ತಿ ಒಡೆಯಲ್ಲ ವಯಸ್ಸವನು ಅಲ್ಲಿ ಆಟಿಲ್ ಪುರ ಹೋಟೆಲ್ ಪಾಡಲಿ ನನ್ನ ಸದ್ಯ ಆತ ಬರ್ತಿ ಆತನ ಆಜಿ ಗ್ಲಾಸ್ ಎರೇಲ ಬೇಜಾರಿಜ್ ಎಂಕ್ ಜಾಸ್ತಿ ಎಂಕ್ ಕಮ್ಮಿ ಅಂದ ಎರೇಲ ಬೇಜಾರಿಜ್ ಬರ್ತಿ ಆತನ ತುಲೆ ತುಲೆ ಇಂಚ ಐಸ್ ಕ್ಯೂಬ್ ಪಾರ್ದು
ಅವು ಎಡ್ಡೆ ಕಲಡೋಡು ಊರೆಲ್ಲ ಕಲಡಾಗ ಒಂಜಿ 10 ನಿಮಿಷದ ನಿಗಲೆಗೆ ಹಾಪುಡು 10 ನಿಮಿಷ ಬೋರ್ಡು ಮಾತ್ರ ಅವು ಪಂಡ ಒಂಜಿ ಮುಜಿನಾಲ್ ಸಲ ನಿಗಲು ಖಾಲಿ ಪದಂಗಿನ ಕಡೆಯೋಡು ಆಯ್ಡು ಬಕ್ಕ ಪದಂಗಿ ಕಡೆದ ಬಕ್ಕ ಆಯ್ತ ನೀರನ್ನು ನಮ್ಮ ಬಾಜನೋಗ ಪಾಡೋ ನೋಡು ಬಾಜನು ಪಾಡಿ ಬಕ್ಕ ಬೆಲ್ಲ ಬಕ್ಕ ಏಲಕ್ಕಿದ ಪೊಡಿ ಪಾರ್ದು ಕೂಡ ಒಂದು ಮಾಡ್ಬಿಡು ಬಕ್ಕ ನಿಗಲಿಗೆ ಏತು ಗೊತ್ತಾಪುಣ ಅಂದಾಜ್ ಹಾಪುಣು ಚೀಪೆ ಏತು ಬೋಡು ಚೀಪೆ ಕಮ್ಮಿ ಆಡ ಬಕ್ಕ ನಿಗಲ್ ಬೆಲ್ಲ ಪಾಡಲು ಯಾನು ಒಂಜಿ ಪಲ್ಲೆ ಬೆಲ್ಲಗೆ ತೊಂದೆ 2 ಕಪ್ಪು ಪದಂಗಿಗೆ ತೊಂದೆ ಆತು ಪಾಡ್ಲಿ ಹದಾಪುಡು ವಾರಡು ಒಂಜಿಂಜಿ ದಿನ ಮುಂದಿದ್ದ ಜ್ಯೂಸ್ ಮಲ್ತು ಪರ್ಲಿ ಜೋಗ ತಂಪು ಆ ಪಿದಯದ ಪುರ ಅಂಗಡಿದ ಪುರ ಜ್ಯೂಸ್ ಪರ್ಪಿನ ಇರ್ತದೆ ಒಂದು ತಂಪು ಮತ್ತೆ ಟೇಸ್ಟ್ ತೂರೆಗ್ ಯಾನ್ ಲೆಪ್ಪೋಡಂದೆ ಜಿವೇದು ಬತ್ತಾಂಡು ಬಲೆ ಪಾಪ ಪೂರ ಕಾತುಕೊಳ್ತೇರು ವಿಡಿಯೋ ಬಲೆ ಇನ್ನು ಅಮ್ಮ ತೋಡು ಫಸ್ಟ್ ಅಮ್ಮಗ ಕೋಲ್ಡ್ ಮಲ್ತು ಕೊರ್ಕ ವೇದು ಫಸ್ಟಿಗೆ ಒಂದು ಬಕ್ಕ ಎಡ್ಡೆ ಬಾರಿ ತಂಪು ನಂಗೆ ಪದಂಗಿ ಬಾರಿ ಎಡ್ಡೆ ತಂಪು ಜೀವಗ ಬಾರಿ ಎಡ್ಡೆ ಮಸ್ತು ತಂಪು ನಿಗಲೆ ಬೊಕ್ಕ ಎಡ್ಡೆ ಒಂದು ಸ್ಕಿನ್ಗೆ ಬರ ಬಾರಿ ಎಡ್ಡೆ ಬರ್ಲಿ ಅಂದೆ ಬೆಚ್ಚ ಪದಂಗಿ ಜ್ಯೂಸ್ ಹತ್ತು ಕೋಲ್ಡ್ ಪದಂಗಿ ಜ್ಯೂಸ್ ಲಾಗತ್ತನ ಬೊಕ್ಕ ಕೋಲ್ಡ್ ಮಲ್ತ್ ಪರೋಡ್ ನಮ್ಮ ಫ್ರಿಜ್ ಇರ್ದಿದ್ದು ಕೋಲ್ಡ್ ಮಲ್ತ್ ಪರೋಡ್ ಅದೇ ಕರ್ಮ ಜ್ಯೂಸ್ ದಾಲೆಜ್ಜಿ ಬಾರ್ ಲಾಯಕ್ ಹಾಪುಡು ಈತೆ ಯಾನ್ ಏತೇತ ಪಂತೆ ತುಲಿ ಅತತೆ ಬಗ್ಗೆ ಪೂರ ಪಾಡ್ಲೆ ನಿಗಲೆಗ್ ಲಾಯ್ಕದ ಪದಂಗಿ ಜ್ಯೂಸ್ ತಯಾರಾಪುಂಡು ಇಲ್ಲಡೆ ಆಡ್ಬೇಕ ಈ ಒಂಜಿ ರೆಸಿಪಿ ನಿಗಲಿಗೆ ಇಷ್ಟ ಆತನಂದೇನದೆ ನಿಕಲ್ನ ಇಲ್ಲಗ ಬಿನ್ನೇರು ಮಾತ ಬತ್ತೆರಡ ಅತರ ಜೋಕುಲೆಗ್ ಅತರ ಇಲ್ಲಗ ಎರಡಲ ದೊಂಬುಗು ಪೋದು ಬತ್ತೆರಡ ಈ ಒಂಜಿ ಜ್ಯೂಸನ್ನು ಮಲ್ತು ಕೊರ್ಲೆ ಆಕಲೆಗೆ ಮಸ್ತ್ ಇಷ್ಟ ಆಪುಂಡು ಅಂತ ಪನ್ನೊಂದು ನಾನು ಒಂಜಾತ ಎಡೆಡ್ಡೆ ರೆಸಿಪಿ ದೊಟ್ಟುಗು ಯಾನ ನಿಕ್ಲನ ದುಂಬತ ಬರಪೆ ಅದ ಮುಟ್ಟ ಏನ ಚಾನಲ್ ಅಂತ ಒಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲಾ ಬಾಯ್